ಸುರುಕೊಂಜಿ ಗಣಪತಿ ದೇವರೇ ಒಂಜಿ ನಮಸ್ಕಾರ ಮಾಡ್ತಾರೆ. ದೇವಾಡಿಗ ಸಂಘ ಪಡುಬಿದ್ರಿ ರಿಜಿಸ್ಟರ್ ದೇವಾಡಿಗ ಸಂಘ ಮಹಿಳಾ ಸಂಘಟನೆ ವತಿಯಿಂದ ಆಟುಡೊಂಜಿ ದಿನ ಕಾರ್ಯಕ್ರಮಕ್ಕೆ ಎಲ್ಲರಿಗೂ ಸ್ವಾಗತ ಸುಸ್ವಾಗತ. ಪರ ಒಲಿದ ವಿಶಿಷ್ಟ ಸಂಸ್ಕೃತಿ ಅಂಚನೆ ಆಟಿ ಒಂದು ದಿನದ ದೇಶದ ಬೈದಿನ ಮಾತ ಸಮಾಜ ಬಾಂಧವರಿಂದ ಉದಾಹರಣೆ ಸೊನ್ನೆ ಇದು ನಾಡದ ಬೆರ್ಮೆದ ಆಟಿದ ಆಚರಣೆ ನಮ್ಮ ಹಿರಿಯರ ಮುಲೆಪಾದ ಮರಿಪಾಯಿನಂಚಿನ ಇದು ನಾಡದ ಸಂಸ್ಕೃತಿ ಸಂಸ್ಕಾರ ಆಚಾರ ವಿಚಾರ ఒక ಭವ್ಯ ಪರಂಪರೆ ಅಂಚನೆ ನಿತ್ಯ ಮರೆಯಾಯಿನಂಚಿನ ಆಟಿಡಂಚಿ ದಿನದ ವೈವಿಧ್ಯಮಯ ಆಟಿದ ತಿಂಡಿ ದಿನಸಲೇನು ನಿತ್ಯದ ಯುವ ಪೀಳಿಗೆದು ತೇರ್ ಪೌರಗೋಸ್ಕರ ಊರೊಮ್ಮೆ ಆಟಿಡೊಂದು ದಿನ ದೇಶ ನಡೆದೊಂದು ಅವೇನ ಮಿತ್ತ ಚಾವಡಿಗೆ ಮೋಕೇಡಿ ಎದ್ಕೊಂಡೊಂದಂದ್ರೆ ಅಂಚನೆ ನಮ್ಮ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ಆಯ್ನ ಶ್ರೀ ಸತೀಶ್ ವಾಯ್ ದೇವಾಡಿಗ ಮೆರೆದು ಮಿತ್ತ ಚಾವಡಿಗೆ ಬರೋಡ್ ಬಂದು ಅರಿಕೆ ಮಂತೊಂದುಲ್ಲ ಶ್ರೀ ದಾಮೋದರ್ ದೇವಾಡಿಗ ನಮ್ಮ ಸಂಘದ ಉಪಾಧ್ಯಕ್ಷರು ಅರೆನ್ಲ ಯಾನ್ ಮೋಕೇಡು ಈ ವೇದಿಕೆಗೆ ಎದ್ಕೊಂಡೊಂದುಲ್ಲ. ಅಂಚನೆ ನಮ್ಮ ಮಹಿಳಾ ಮಂಡಳದ ಅಧ್ಯಕ್ಷರಾಯಿನ ಶ್ರೀ ಶೋಭಾ ಪ್ರಕಾಶ್ ದೇವಾಡಿಗ ಬೊಕ್ಕ ಜೊತೆ ಕಾರ್ಯದರ್ಶಿ ಆಯ್ನ ಶ್ರೀಮತಿ ಪ್ರಿಯಾ ಯೋಗೇಶ್ ದೇವಾಡಿಗ ಮೊಕಲೇನ್ ಮೋಕಿಡ್ ನಮ್ಮ ಇನ್ನಿತ ಲೇಸಿಗೆ ಎದ್ಕೊಂಡೊಂದುಲ್ಲೆ. ನಮ್ಮ ಒವೇ ಒಂಜಿ ಶುಭ ಕಾರ್ಯ ಪ್ರಾರಂಭ ಮಲ್ಪೊಡ್ದುಂಬು ದೇವೆರೆನ್ ಸುಗಿಪುನು ನೆನೆವೆರಿಕೆ ಮಲ್ಪುನ ನಮ್ಮ ಸನಾತನ ಹಿಂದೂ ಧರ್ಮದ ಒಂಜಿ ಸಂಪ್ರದಾಯ ಸಂಸ್ಕಾರ ಆದುಂಡು ಅಂಚಾದ ಸುರುಟು ನಮ್ಮ ದೇವೇರ್ನ ಪ್ರಾರ್ಥನೆ ಮಲ್ಪುಗ. ಜೈ ಗಣರಾಯ ಶ್ರೀ ಗಣರಾಯ ಜೈ ಗಣರಾಯ ಶ್ರೀ ಗಣರಾಯ ಮಂಗಲಮೂರ್ತಿ ಮೋರೆಯ ಜೈ ಗಣರಾಯ ಶ್ರೀ ಗಣರಾಯ ಮಂಗಲಮೂರ್ತಿ ಮೋರೆಯ ಮಂಗಳದಾತ ಸಿದ್ಧಿ ವಿನಾಯಕ ಮಂಗಳದಾಯಕ ಗಣಪತಿ ಬಪ್ಪ ಮೋರೆಯ ಜೈ ಗಣರಾಯ ಶ್ರೀ ಗಣರಾಯ ಜೈ ಗಣರಾಯ ಶ್ರೀ ಗಣರಾಯ ಮಂಗಲಮೂರ್ತಿ ಮೋರೆಯ ಸಿಂಧುರ ವದನ ಪಂಕಜ ಚರಣ ಸಿಂಧುರ ವದನ ಪಂಕಜ ಚರಣ ಸಿಂಧುರ ವದನ ಪಂಕಜ ಚರಣ ಗಣಪತಿ ಬಪ್ಪ ಮೋರ್ಯ ಸಿಂಧುರ ವದನ ಪಂಕಜ ಚರಣ ಗಣಪತಿ ಬಪ್ಪ ಮೋರ್ಯ ಜೈ ಗಣರಾಯ ಶ್ರೀ ಗಣರಾಯ ಜೈ ಗಣರಾಯ ಶ್ರೀ ಗಣರಾಯ ಮಂಗಲಮೂರ್ತಿ ಮೋರ್ಯ. ಪ್ರೀತಿಪೂರ್ವಕವಾಗಿ ಎದುಕೊಂಡು ಬಂದು ನಮ್ಮ ಮಹಿಳಾ ಸಂಘಟನೆದ ಅಧ್ಯಕ್ಷರಾಯನ ಶ್ರೀಮತಿ ಶೋಭಾ ಪ್ರಕಾಶ್ ದೇವಾಡಿಗ ಮೇರಡ ವಿನಂತಿ ಮಲ್ತೊಂದು ಮುಂದಿನ ಮಾತರಿಗಳ ಸೊಲ್ಲಿರು ಶ್ರೀ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವರಿಗೆ ಅಡ್ಡ ಬೂರೊಂದು ಅಂಚನೆ ಅಪ್ಪೆ ಖಡ್ಗೇಶ್ವರಿ
ಅಂಚನೆ ಪಾದೆಬೆಟ್ಟು ಸುಬ್ರಹ್ಮಣ್ಯ ದೇವಿ ಅಂಚನೆ ನಮ್ಮ ಅಮ್ಮ ನನ್ನ ದುರ್ಗಾ ಪರಮೇಶ್ವರ ನನ್ನ ದುರ್ಗಾ ಪರಮೇಶ್ವರ ಅಮ್ಮ ಈ ಕೊಟ್ಟು ನೆನೆಕೊಂಡು ಬೈಲಿನ ಮಾತಾಡಿದ್ದ ಈ ಆಟದ ಒಂದು ಕೂಟಕ್ಕೂ ಸ್ವಾಗತ ಕೊಡೋದು ಅಂಚನೆ ಇಂದಿನ ಈ ಆಟದ ಕೂಟದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿದ ನಂತರ ನಮ್ಮ ಸಂಘದ ಅಧ್ಯಕ್ಷದ ನಂತರ ಭರತ್ ದೇವರಿಗೆ ಮೇರೆಗೆ ನಮ್ಮ ಮಾತಿನ ಪರವಾದ ಮೋಕೆಗೆ ಸ್ವಾಗತ ಕೋರುವುದು. ಅಂಚನೆ ನಮ್ಮ ಸಂಘದ ಕ್ರಿಯಾಶೀಲ ಕಾರ್ಯದರ್ಶಿಯಾಗಿ ಒಬ್ಬೇ ನಮ್ಮ ಒಂದು ಕೆಲಸ ಕಾರ್ಯಗಳು ಪ್ರತಿಯೊಂದು ನಮ್ಮ ಕೆಲಸ ಕಾರ್ಯಗಳು ನಮಗೆ ಸಹಕಾರ ಕೊರ್ಪಿನ ನಮ್ಮ ಸಂಘದ ಕಾರ್ಯದರ್ಶಿಯಾಗಿ ಸತೀಶ್ ವೈ ಮೇರೂರು ಅರೆಗ್ಲ ನಮ್ಮ ಮಾತನ್ನ ಪರವಾದ ಒಡಂಬಡಿನ ಸ್ವಾಗತವನ್ನು ಕೋರೊಂದು. ಅಂಚನೆ ಮೂಲಕ ನಮ್ಮ ಸಂಘದ ಉಪಾಧ್ಯಕ್ಷರಾಗಿ ದಾಮೋದರ ದೇವಡಿಗ ಮೇಲ ಇನ್ನಿತ ಒಂದು ಬಿಸಿ ಕೆಲಸಗಳು ನಮ್ಮ ಒಂದು ಈ ಕಾರ್ಯಕ್ರಮ ಒಂದು ಉಪಸ್ಥಿತಿ ಕೊಟ್ಟರು ಮೇರೆಗ್ಲ ನಮ್ಮ ಮಾತಿನ ಪರವಾದ ದೇವಡಿಗ ಸಂಘ ಮಹಿಳಾ ಸಂಘದ ನಮ್ಮ ಸಂಘದ ಪರವಾದ ಆತ್ಮೀಯ ಸ್ವಾಗತವನ್ನು ಕೋರಲು. ಅಂಚನೆ ನಮ್ಮ ಮಹಿಳಾ ಸಂಘಟನೆಯ ಕಾರ್ಯದರ್ಶಿಯಾಗಿ ಪ್ರಿಯ ದೇವಡಿಗ ಮೇರೆಗ್ಲ ನಮ್ಮ ಮಹಿಳಾ ಸಂಘಟನೆ ಅಂತ ನಮ್ಮ ದೇವಡಿಗ ಸಂಘದ ಪರವಾದ ಆತ್ಮೀಯ ಸ್ವಾಗತವನ್ನು ಕೋರಲು. ಈ ಒಂದು ಆಟದ ಕೂಟ ಒಂದು ಯಶಸ್ಸಾದ ಆವಡಂಡ ಮಾತಿನ ಸಹಕಾರ ಮಸ್ತ್ ಅಗತ್ಯ ಅಂಚನೆ ಈ ಒಂದು ಆದಿತ್ಯವಾರದ ಈ ವಾರದ ಒಂದು ದಿನ ಕೆಲಸ ಕೋಪಿನ ಕೆಲವೊಂದು ಪುಸ್ತಕ ಆಂಡಲ ಈ ಒಂದು ಬಿಸಿ ಜೀವನ ಸಮಯಗಳು ಈ ಒಂದು ಆಟಿದ ಕೂಟಗೂ ಬೈದೇರು ಮಾತು ಅಗನಗನ ಒಂದು ತಿಂಡಿ ತಿನ್ನಸನ್ನು ಬೇತೆ ನಮ್ನ ಮಲ್ತು ಪತ್ತು ಬೈದೇರು ಈ ಒಂದು ಕಾರ್ಯಕ್ರಮ ಯಶಸ್ವಿ ಆವೇರಿ ಮಾತಿನ ಒಂದು ಸಹಕಾರ ಇಂಟು ಉಂಡು ಅಂಚ ಈ ಬೈದಿನ ಅಂಚಿನ ನಮ್ಮ ದೇವಡಿಗ ಸಂಘದ ನಮ್ಮ ಪೂರ್ವಾಧ್ಯಕ್ಷರ ಅಂಚಿನ ಮುಲ್ಪ ರಾಜ ದೇವಡಿಗರು ಅರೆಗ್ಲ ನಮ್ಮ ಮಾತಾ ಸಂಘದ ಪರ ಸ್ವಾಗತ ಕೋರ್ರೆ ಅಂಚನೆ ನಮ್ಮ ಮಹಿಳಾ ಸಂಘಟನೆದ ಪುಲೇರು ನಮ್ಮ ಸಂಘದ ಸದಸ್ಯರನ್ನ ಪುಲೇರು ಅವೇ ರೀತಿ ಒಂದು ಪರವೂರು ಇದೆಲ್ಲ ಇನ್ನಿತ ಒಂದು ಲೆಕ್ಕು ಬಡ ಒಂದು ಆಟಿದ ಕೂಟ ಎಂಚ ಉಪ್ಪುಂಡು ಪಂಡು ತೂವೋಡು ಪಂಡು ಒಂದು ಎಲ್ಲರೂ ಇಡೀ ಒಂದು ಬೈದೇವಿ ನಮ್ಮ ಈ ಸಂಘವು ಅಂಚ ಅಕ್ಲೇಗ್ಲೆ ಮಂಜುನಾಥ್ ನಾನು ದೇವಡಿ ಮುಗುಲು ಅಕ್ಲೇಗ್ಲ ನಮ್ಮ ಈ ಸಂಘಟನೆದ ಪರವಾದ ಸ್ವಾಗತ ಕೋರೊಂದು ಇಂಥ ಈ ಸ್ವಾಗತ ಪಾಠಗಳನ್ನು ಮುಗಿಕೊಂಡು. ಧನ್ಯವಾದಗಳು. ನಮ್ಮ ಇನ್ನಿತ ಲೇಸದ ಅಧ್ಯಕ್ಷರಾಯನ ಶ್ರೀಮತಿ ಶೋಭಾ ಪ್ರಕಾಶ್ ದೇವಡಿಗ ಮೇರೆ ನಮ್ಮ ಮಹಿಳಾ ಸಂಘದ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಆಯ್ನ ಶ್ರೀಮತಿ ರೂಪಾ ಸುರೇಶ್ ಕುಮಾರ್ ಶಾಲ್ ಪಾಡ್ದು ಎದ್ಕೊಂಡು ಪಂದಕ್ಕೆ ಅನ್ನೊಂದಿಲ್ಲ. ಸೊಲ್ಮೆಲು ಇನ್ನಿತ ಲೇಸನು ತುಡಾರ್ ಅರ್ಲಾದು ನಂದ ದೀಪ ಪೊತ್ತಾದು ಉದೀಪನ ಮಲ್ಪೋಡು ಪಂದು ಚಾವಡಿ ಡುಪ್ಪುನ ಬಿನ್ನೆರಡ ಭಿನ್ನಯ ಮಲ್ತೊಂದುಲ್ಲ.
ಸಮಸ್ತ ತುಳುನಾಡದ ಜನಕುಲೆಗ್ ದೇವಡಿಗ ಸಂಘ ಪಡಿವಿದ್ರಿ ವತಿಯರ್ದು ಪ್ರೀತಿದ ಒಡಲ್ ಜಿಂಜಿನ ಸೋನ್ಮೇಲು ತುಳುನಾಡದ ಆಟಿ ತಿಂಗೋಲ್ದ ವಿಶೇಷತೆ ಆಟಿ ತಿಂಗೋಲ್ ಪಂಡ ತುಳುನಾಡದ ಪವಿತ್ರಾಯನ ಸಂಸ್ಕೃತಿ ಆಚಾರ ವಿಚಾರ ಅಂಚಿನ ಐತಿಹಾಸಿಕ ಕಟ್ಟಲೆನು ನೆನಪು ಮನ್ಪುನ ತಿಂಗೋಲ್ ನಮ್ಮ ಹಿರಿಯರ್ ನಕುಲು ಆಟಿ ತಿಂಗೋಲ್ಡು ತಿನ್ಪಿನ ನೈಸರ್ಗಿಕ ವಸ್ತುಲು ಪಾಲದ ಕೆತ್ತದ ಕಷಾಯ ಆಟಿ ಕಲಿಂಜನ ಕುಣಿತ ಬೊಕ್ಕ ತರಕಾರಿದ ತೆನಸುಲು ನಮಕ್ ಮಾತೆರೆಗು ಪ್ರಕೃತಿ ದೊಟ್ಟುಗು ಬದುಕುನ ತತ್ವನು ಕಲ್ಪ ಉಂಡು ಈ ಪವಿತ್ರವೈನ ಆಟಿ ತಿಂಗೋಲ್ನು ನಮ್ಮ ಮಾತೆರ್ಲ ಒಟ್ಟು ಸೇರ್ದು ನೆನಪು ಮನ್ಪುನ ಉದ್ದೇಶೋಡು ದೇವಾಡಿಗ ಸಂಘ ಪಡಿವಿದ್ರಿ ವತಿಯರ್ದು ಆಟಿಡೊಂಜಿ ದಿನ ಪಂಪಿನ ವಿಶೇಷ ಕಾರ್ಯಕ್ರಮನು ಬಾರಿ ಸಂಭ್ರಮೋಡು ಆಯೋಜನೆ ಮಲ್ದ ಈ ವಿಡಿಯೋನು ನಮ್ಮ ದೇವಡಿಗ ಸಂಘ ಪಡಿವಿದ್ರಿ ಆಟಿಡು ಒಂಜಿ ದಿನ ಕಾರ್ಯಕ್ರಮದ ಗೌಜಿ ಗದ್ದಲುನು ಪೊರ್ಲುದ ಲೇಸದ ಕೂಟ ಅಂಚಿನಿ ತರಕಾರಿದ ತಿನಸಲೇನ ವೈಭವನು ಈ ವಿಡಿಯೋಡು ನಿಕುಲ್ ತೂಲಿ ವಿಡಿಯೋನು ಕಡೆ ಮುಟ್ಟ ತೂಲೆ ನಿಖಿಲಿಗೆ ವಿಡಿಯೋ ಇಷ್ಟ ಅಂಡ ತಪ್ಪಂದ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬಕ್ಕ SN ಮ್ಯೂಸಿಕಲ್ ಚಾನಲ್ ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಲ್ಪರ ಮದಪಡೆ ಬಕ್ಕು ಈ ವಿಡಿಯೋಡು ಕೂಡ ತಿಕ್ಕಗ ಮಾತೆರೆಗಳ ಸೊಲ್ಮೇಲು ಎಲ್ಲರಿಗೂ ನಮಸ್ಕಾರ. ತುಳುನಾಡಿನ ಸಾಂಪ್ರದಾಯಿಕ ವೈಭವ ಆಟಿ ತಿಂಗಳ ಸಿಹಿ ಹಿರಿಮೆ ಹಾಗೂ ಒಗ್ಗಟ್ಟಿನ ಸಂಭ್ರಮವನ್ನು ಸಾರಲು ದೇವಡಿಗ ಸಂಘ ಪಡಿವಿದ್ರಿ ಮಹಿಳಾ ಸಂಘಟನೆ ವತಿಯಿಂದ ಆಯೋಜಿಸಲಾದ ವೈಭವದ ಆಟಿಡೊಂಜಿ ದಿನ ಕಾರ್ಯಕ್ರಮಕ್ಕೆ ನಿಮಗೆಲ್ಲರಿಗೂ ಪ್ರೀತಿಯ ಸ್ವಾಗತ. ಇಂದಿನ ಈ ವಿಡಿಯೋದಲ್ಲಿ ತುಳುನಾಡಿನ ಆಟಿ ತಿಂಗಳ ವೈವಿಧ್ಯಮಯ ಖಾದ್ಯಗಳು, ಸಾಂಸ್ಕೃತಿಕ ಕಲಾ ಪ್ರದರ್ಶನಗಳು ಹಾಗೂ ನಮ್ಮ ಬಂಧುಗಳ ಆತ್ಮೀಯ ಸಮ್ಮಿಲನದ ಸುಂದರ ಕ್ಷಣಗಳನ್ನು ನಿಮ್ಮೊಂದಿಗೆ ಹಂಚಿಕೊಳ್ಳುತ್ತಿದ್ದೇವೆ. ವಿಡಿಯೋವನ್ನು ಕೊನೆಯವರೆಗೂ ನೋಡಿ ಆನಂದಿಸಿ, ಲೈಕ್ ಮಾಡಿ, ಶೇರ್ ಮಾಡಿ ಹಾಗೂ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆಗಲು ಮರೆಯಬೇಡಿ. ಬನ್ನಿ ಕಾರ್ಯಕ್ರಮವನ್ನು ಕಣ್ತುಂಬಿಸಿಕೊಳ್ಳೋಣ. ರೂಪಾ ಸುರೇಶ್ ಕುಮಾರ್ ವಿನ್ ಆತೇರು ಅವರಿಗೊಂದು ಜೋರಾದ ಚಪ್ಪಾಳೆ ಕೊಡೋಣ. ದೈನಂದಿನತ ಕೆಲಸ ಕಾರ್ಯೋಡು ಒತ್ತಡ ಇತ್ತಂಡಲ ಅವೇನು ಬದಿಕದೀದು ಇನ್ನಿತ ಆಟಿದ ಒಂಜಿ ದಿನತ ಲೇಸು ಬಾರಿ ಗೌಜಿ ಗಮ್ಮತ್ತಡ ಆವೋಡು ಪಂದು ಬಗೆ ಬಗೆತ ತಿಂಡಿ ತಿನಸಲೇನು ಮಲ್ತೊಂದು ಕನದಿನಂಚಿನ ಮಾತ ಮಹಿಳಾ ಸಮಾಜ ಬಾಂಧವ್ಯರೆಗ್ಲ ಇನಾಮ್ ಕೋರ್ಪಿನಂಚಿನ ಕಾರ್ಯಕ್ರಮ ಇತ್ತೆ ನಡಪರೆಂಡು. ಮಹಿಳಾ ಸಮಾಜ ಬಾಂಧವ್ಯರನ್ನ ಪುದಾರು ಓದುದು ಪನ್ನೋಡು ಪಂದು ನಮ್ಮ ಮಹಿಳಾ ಸಂಘದ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಆಯ್ನ ಶ್ರೀಮತಿ ರೂಪಾ ಸುರೇಶ್ ಕುಮಾರ್ ಮೇರಡ ಭಿನ್ನಯ ಮಲ್ತೊಂದಿಲ್ಲ. ಇಲ್ಲದ ಕೆಲಸನ ಬದುಕಿದ್ದು ನಮ್ಮ ಸಂಘ ಬಂದು ಮೋಕೆಡು ನಮ್ಮ ಮಹಿಳಾ ಸಂಘಟನೆದ ಪೂರಾ ಸದಸ್ಯರು ಇನಿ ಅನೇಕ ತಿಂಡಿ ತಿನಿಸನ್ನು ಮಂತೊಂದು ಬೈದೇರು ಅಕ್ಲೆ ಸೊನ್ಮೇಲು ಮುಖ್ಯವಾದ ಪೂರ್ಣ ಮಾಡಿ ಶೋಭಾ ಆರ್ ಅರ್ನ ಪಗತೆ ಅರ್ನ ಬೈದಿರ ನಾನು ಕೂತಿದ್ದೇನೆ. ಅಲ್ಪ ಕುಂದು ಕೂರ್ಲಿ ಕುಡಿಯುತ್ತ ಸಾರು ಮಲ್ದಿನ ರೇಣುಕಾ ಕೊರ್ಲಿ ಮಗ ಅಲ್ಪ ಕೊರ್ಲಿ ಅಲ್ಪ ಕುಂದು ಕೊರ್ಲಿ ಅಲ್ಪ ಕೊರ್ಲಿ ಅಲ್ಪ ಕೊರ್ಲಿ ರಚ್ಚದ ಚಟ್ನಿ ಮಲ್ದಿನ ಸುನೀತಾ ಕುಕ್ಕುದ ಚಟ್ನಿ ಉಷಾ ನುಗ್ಗೆದ ಸೊಪ್ಪು ಜ್ಯೋತಿ ತಿಮೆರದ ಚಟ್ನಿ ಮಲ್ದಿನ ಅಮಣಿ ತೇಟ್ಲ ಪದಂಗಿಗೆ ಸಿಹಿ ತೊಜಂಕ್ ಸಿಹಿ ಉಪ್ಪಿನಕಾಯಿ ರೂಪಾ ಸುರೇಶ್ ನುಪ್ಪು ಸುಮತಿ ಅಬ್ಬೇಡಿ ಯಾರು ಕುರ್ದು ಪೋಯಿರು ಸಾರ್ನಡ್ಡ ಶಾಂಭವಿ ಪುಂಡಿ ಅರಪಡ್ಡೆ ಸುಜಾತ
ಬಾಲಕೃಷ್ಣ ದೇವಾಡಿಗರ ಕೊರಡುಂದಿಕೆ ಕುಡುತ ಚಟ್ನಿ ಸುಮಿತ್ರಾ, ರಚ್ಚದ ಚಟ್ನಿ ಕುಡುತ ಚಟ್ನಿ ಸುಮಿತ್ರಾ, ಪೆಜಕಾಯದ ಚಟ್ನಿ ಪೆಜಕಾಯದ ಚಟ್ನಿ ಉಪ್ಪಿನಕಾಯಿ ಪ್ರಿಯಾ ಸ್ವರೂಪ ಕೊರ್ಲೆ ಅರಿತ ಪೊಡಿ ಸೀಮಾ ಬಾಬು ಕೊರ್ಲೆ ಫೋಟೋಗೆ ಮಂಜೋಲ್ ದಿರತಗಟ್ಟಿ ಉಪ್ಪಾಡ್ ಪಚ್ಚೀರ್ ಲತಾ ಸತೀಶ್ ತಾರ ಕನ್ನಡ ತಾರಕದಾದ ಕೊಂತೀನಿ ಪತ್ರೊಡ್ಡೆ ತಾರಕ್ ತಾರ ಎಡ್ಡ ರೀತಿ ಯಾವಡು ಪಂಡದ ಮಲ್ತಿನಂತ ಪೂರಾ ನಮ್ಮ ಮಹಿಳಾ ಸಂಘಟನದ ಪೂರಾ ಸದಸ್ಯರಿಗೆ ಸಂಘದ ಪರವಾದ ಧನ್ಯವಾದ. ಈ ಬನ್ನಿ ಪದ್ಯ ಗೊತ್ತು ತುಳುವನಾಡದ ಸಿರಿ ಚಾವಡಿಡು ಒಲಿ ಮಡಲ ಸೊಡಿ ಅಡಿಡು ತುಳುವನಾಡದ ಸಿರಿ ಚಾವಡಿಡು ಒಲಿ ಮಡಲ ಸೊಡಿ ಅಡಿಡು ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗುಳು ಹೋಗುಳು ಮಾಯುಡೆ ಸಿರಿ ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗುಳು ಹೋಗುಳು ಮಾಯುಡೆ ಸಿರಿ ಸಂಘದ ಮಾಜಿ ಅಧ್ಯಕ್ಷ ಉಪಾಧ್ಯಕ್ಷರಾಯಿನ ಶ್ರೀ ದಾಮೋದರ್ ದೇವಾಡಿಗ ಆಟಿಡು ಒಂದು ದಿನದ ಮದೀಪು ಪನೋಡ್ ಬಂದು ವಿನಂತಿ ಮಾಡ್ತಾರೆ. ಪ್ರತಿ ಸಲ ಪ್ರತಿಯೊಂದು ಕಾರ್ಯಕ್ರಮ ಬರೋದು ಅಂತ ಏನೊಂದಿರ್ತದೆ ನಾನು ಸಾಧಾರಣವಾಗಿ ಅರ್ಥನೇ ಯಾವಾಗಿತ್ತು ನಾನು ಒಂದೊಂದು ಜಿಲ್ಲೆ ಹೊರಗಡೆ ಬಿಡೋದು ಮಕ್ಕಳ ಪಕ್ಕದಾಗಿ ನೆನಪನ್ನುಗ ಈ ದೇವಡಿಗ ಸಂಘದ ಮಹಿಳೆಯರ ಬಗ್ಗೆ ಭಾರಿ ಭಾವ ಇದೆ. ಈ ಸಂಘದ ಪುದರ್ ದೂರೊಮ್ಮೆ ಪೂರ ಒಂದೊಂದು ಬಂದಾಗ ಇದಕ್ಕೆ ಮೂಲ ಕಾರಣ ಮಹಿಳೆಯರು. ನಮ್ಮ ಪ್ರಧಾನ ಕಾರ್ಯದರ್ಶಿ
ಪೂರಗಲಾಗಲಿ ಸಪೋರ್ಟ್ ಕೊರೋದಿಲ್ಲ ಅಂಚೆ ಅದು ಒಂಜಿ ಪೊರ್ಲುಡು ಒಗ್ಗಟ್ಟಿಡು ಪೋಂದುಂಡು ಆಯ್ತ ಬಗ್ಗೆ ಹೆಂಗೆ ಭಾರಿ ಹೆಮ್ಮೆ ಉಂಡು ಅಂಚ ಇಂಚೆನೆ ಪಡುಬಿದ್ರಿ ಸಂಘ ನಮ್ಮ ದುಂಬುಗುಲ ಇಂಚೆನೆ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಮತ್ತೊಂದು ನಮ್ಮ ಈ ಒಂಜಿ ಪಡುಬಿದ್ರಿ ಸಂಘ ಪೂರ ಸಂಘಗಳ ದುಂಬಿಪ್ಪೋಡು ಅವು ಮತ್ತು ಪಂಡದು ಹೆಂಗೆ ಭಾರಿ ಖುಷಿ ಒಂದುಂಡು ಅವನು ತೂದು ಅಂಚ ಇಂಚೆನೆ ಪಡುಬಿದ್ರಿ ಸಂಘ ಬೆಳಗೊಂದಿಪ್ಪಾಡು ಆನದ ಬೇಗ ನಮ್ಮೊಂಜಿ ಕನಸು ಒಬ್ಬಂದಿಗೆಲ್ಲ ಗೊತ್ತುಂಡು. ಯುವ ಸಂಘಟನೆದ ಅಧ್ಯಕ್ಷರಾಯಿನ ಯತೀಶ್ ದೇವಾಡಿಗ ಮೇರೆ ನಮ್ಮ ಸಂಘದ ಅಧ್ಯಕ್ಷರಾಯಿನ ಶೋಭಾ ಪ್ರಕಾಶ್ ದೇವಾಡಿಗ ಎದ್ಕೊಂಡು ನೋಡ್ಕೊಂಡು ನಮ್ಮ ಸಂಘದ ಕೋಶಾಧಿಕಾರಿಯಾಯಿನ ಶ್ರೀ ಬಾಲಕೃಷ್ಣ ದೇವಾಡಿಗ ಇನ್ನಿತ ಲೇಸದ ಬಗ್ಗೆ ರಡ್ಡು ಪಾತೆರೋಡ್ ಬಂದಿದೆ. ವೇದಿಕಡುಪುನಂಚಿನ ದೇವಾಡಿಗ ಸಂಘದ ಅಧ್ಯಕ್ಷರಾಯಿನ ಭರತ್ ದೇವಾಡಿಗರೆ ಅಂಚೆನೆ ಕಾರ್ಯದರ್ಶಿಯಾಯಿನ ಸತೀಶ್ ದೇವಾಡಿಗರೆ ಅಂಚೆನೆ ಉಪಾಧ್ಯಕ್ಷರಾಯಿನ ದಾಮೋದರ್ ದೇವಾಡಿಗರೆ ಅಂಚೆನೆ ನಮ್ಮ ಮಹಿಳಾ ಅಧ್ಯಕ್ಷರಾಯಿನ ಶೋಭಾ ದೇವಾಡಿಗರೆ ಅಂಚೆನೆ ಪ್ರಿಯಾ ದೇವಾಡಿಗರೆ ಇನ್ನಿತ ಈ ಲೇಸನ್ ತೂದು ಎಂಗೆ ಭಾರಿ ಖುಷಿ ಒಂದು ದೇಪಂಡ ಪ್ರತಿಯೊಂದು ಮಹಿಳೆಯರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಭಾಗವಹಿಸ್ತದೆ ಅಂಚೆನೆ ಅಕ್ಕಲು ಎಂಚಿನ ಪೂರ ಆ ತಿಂಡಿ ತಿನಿಸುರ ಮಲ್ದೇರ ಅವಿನ ಪೂರ ಅವಿನ ಐತ ಒಂಜಿ ಟೇಸ್ಟ್ ತುಂಬಿನಂಚಿನ ಎಂಕಲೆ ಸೌಭಾಗ್ಯ ಎಂಕಲೆ ತಿಗಿದು ಬಂಡ ಅವು ನಮ್ಮ ದೇವಾಡಿಗೆ ಸಂಘ ಪಡೆಯುತ್ತಿರದ ಅಂಚೆನೆ ಇನ್ನಿತ ಈ ಲೇಸನ್ಗೆ ತುಂಬ ಒಂಜಿ ಅನ್ಯೋನ್ಯವಾದ ಮಾತಾ ದೇವಾಡಿಗರ್ಲ ಅಂಚೆನೆ ಮಹಿಳೆಯರು ಸಂಘಟನೆಗೆ ಅದು ಈ ಪೊರುದ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಅಂಚೆನೆ ಈ ಆಯೋಜನೆ ಮಲ್ತಿನ ಅಂಚಿನ ನಮ್ಮ ದೇವಾಡಿಗ ಸಂಘದ ಮಹಿಳಾ ಅಧ್ಯಕ್ಷರಾಗಿನ ಶೋಭಾ ದೇವಾಡಿಗರಿಗೆ ಅಂಚೆನೆ ಇಡೀ ಸಂಘದ ನಮ್ಮ ಮಹಿಳಾ ಸದಸ್ಯರಿಗೆ ಮಾತ್ರೆಗಳನ್ನು ಹೃತ್ಪೂರ್ವಕ ಧನ್ಯವಾದ ಮಲ್ತಂದು ಏನ ರಡ್ಡು ಪಾತ್ರೆ ಮುಗಿತು. ಅಂಚನೆ ನಮ್ಮ ಯುವ ಸಂಘಟನೆದ ಅಧ್ಯಕ್ಷರಾಯಿನ ಯತೀಶ್ ದೇವಾಡಿಗ ರಡ್ಡು ಪಾತ್ರೆ ಮಾತೆರೆಗಳು ನಮಸ್ಕಾರ. ಫಸ್ಟ್ ಆಫ್ ಆಲ್ ಅಪರೂಪ ಮೀಟಿಂಗ್ ಐಕ್ಲ ಬರಂದ್ರೆ ಇದೇ ಪಂಡ ಕೆಲವು ವಿಚಾರ ಇದೆ ಅಂಚದಪ್ಪ ನಾ ಕೆಲವು ಮಿಸ್ಸಿಂದ ಆಲ್ಮೋಸ್ಟ್ ಮಿಸ್ಸೇ ಆಗ್ತದೆ. ಕೆಲವು ಮಸ್ತ್ ಪ್ರೋಗ್ರಾಮ್ ಹಾಕೊಂಡು ಗ್ರೂಪ್ ಕೂಡ ಬರ್ಕೊಂಡು ಬಟ್ ಇನ್ನಿತ ವಿಚಾರದ ಬಂದಾಗ ಇನ್ನಿಲ್ಲ ಆ್ಯಕ್ಚುಲಿ ಬರ್ಪಿನ ಪ್ಲ್ಯಾನ್ ಇತ್ತು ಅನ್ಎಕ್ಸ್ಪೆಕ್ಟೆಡ್ ಅದು ಬರ್ತೀನಿ ಮಸ್ತ್ ಖುಷಿ ಆಂಟು ದೇವಣ್ಣ ನಮ್ಮ ಒಂದು ದೇವಾಡಿಗೆ ಅನ್ನೋ ಸಂಗಡು ಉದಾರ ಸುಮಾರು ಜನ ಕೆಲವು ಭರತ ನನ್ನ ಸೆಷನ್ ಒಬ್ಬರು ಗೊತ್ತು ಸುಮಾರು ಅಂತ ಮೇಡಮ್ನೆಲ್ಲ ಅದು ಗೊತ್ತಿಚ್ಚಿ ಅಣ್ಣ ಮಿತ್ರ ಗುರುದಿನಾಗಲಿಲ್ಲ ಅಂಚಿನ ಫಸ್ಟ್ ಆಫ್ ಆಲ್ ತಿತ್ರ ಬೈದಿನ ಮಾತೆರೆಗಳ ಈ ಸಂದರ್ಭ ಟ್ಯಾಂಕ್ಸ್ ಮನೊಂದಿಲ್ಲ ವಿಚಾರದ ಬಣ್ಣ ನಾನು ಆಟಿದ ಒಂಜಿ ದಿನೊಟ್ಟು ಜಾಸ್ತಿ ಪಾತ್ರದ ಆಲಜ್ಜಿ ಮಾತಿರಲ್ಲ ಕಿಂಜಾಯನ್ ಆಯ್ತು ಅನುಭವದಾಗ ಮಸ್ತ್ ಜನ ಒಳ್ಳೆ ಆಟಿಡ್ ದಾದೊಂಡು ದಾದ ತರತ ತಿಂಡಿ ತಿನಿಸು ಪ್ರೇಂಗು ಮಲ್ಪ ಬಂದು ಇನ್ನು ಎಂಕ್ಲೊಂಜಿ ದೇವಾಡಿಗೆ ಸಂಗೋಡಿ ತಿನ್ನಡ್ದಾರ ಮಾತಿರಲ್ಲ ಎಂಕ್ಲೊಂಜಿ ಒಟ್ಟು ಮಲ್ತಂಜಿ ನಮ್ಮ ಗ್ರೂಪ್ ಒಂಜಿ ಮಸ್ತ್ ಒಂಜಿ ಒಗ್ಗಟ್ಟು ಕೊಡು ಬಂದು ಇನ್ನು ಒಂದು ಆಕ್ಟಿವಿಟೀಸ್ ಪೂರ ಎಂಕ್ಲು ಮಲ್ತೊಂದುಲ್ಲೇರು ಮಾತಿರಲ್ಲ ಮಲ್ತು ಯಾನಿತ್ತಜಿ ಬಟ್ ಮಲ್ತೊಂದುಲ್ಲೇರು ಮಾತ್ರ ಗುರು ಹಿರಿಯರ್ನಾಗಲು ಪೂರ ಅಂಚದಪ್ಪ ನೈಟ್ ಯಾನಿಂದ್ರೆ ಬೈದ ಗೆಸ್ಟ್ ಆದಾತೆ ಪಾತ್ರೆ ನೆಟ್ಟದಲ್ಲ ಹೆಚ್ಚು ಕಮ್ಮಿ ಮಾಪ್ ಮಲ್ತದೆ ಈ ಪ್ರೋಗ್ರಾಮ್ ನನ್ನಾತು ನಮ್ಮ ದುಂಬುಗು ಒಟ್ಟು ಸೇರ್ದು ಇನ್ಕ್ಲೂಡಿಂಗ್ ಸೇರ್ದು ಒಟ್ಟು ಸೇರ್ದು ನನ್ನ ಮಲ್ಲ ಮಟ್ಟನ ಮಲ್ಪಗ ಸಪೋರ್ಟ್ ಗ್ಯಾನ್ ಒಳ್ಳೆ ಅಂತ ಅನ್ನೋದು ಎರಡು ಪಾತ್ರೆ ಮುಗಿತು ಅಲ್ಲ. ಥ್ಯಾಂಕ್ ಯು ಸೊ ಮಚ್. ನಮ್ಮ ಸಂಘದ ಅಧ್ಯಕ್ಷರಾಯಿನ ಶ್ರೀ ಭರತ್ ದೇವಾಡಿಗ ಇರ್ನ ಅನಿಸಿಕೆ ಬೈದಂಚಿನ ಮಾತೆರೆಗಳ ನಮಸ್ಕಾರ. ದಾದ ಬಂದಾಗ ಆಟಿದ ಒಂಜಿ ಕಾರ್ಯಕ್ರಮ ಪ್ರತಿ ವರ್ಷ ಮಲ್ತಂದಿಲ್ಲ ಅನ್ನ ಮಲ್ತಿನಕ್ಕೆ ಪ್ರತಿ ವರ್ಷ ಮಲ್ತಂದಲ್ಲ ಆ ಬನ ಉತ್ತೇಜನ ಕಮ್ಮಿ ಆಗ್ತದೆ ಅವನು ಪೊರ್ಲು ರೀತಿಯಲ್ಲಿ ಮಲ್ತಂದಿಲ್ಲ ಅದು ಬೊಕ್ಕ ಆಟಿದ ಬಗ್ಗೆ ಹೆಂಗಿದಲ್ಲ ಪಂಟ್ರೆ ಆತ ಅನುಭವ ಇಜ್ಜಿ ಬಂದಾಗ ವಿಷಯ ಗೊತ್ತುಂಡು ಆಟಿದ ಕೆಲವು ವಿಷಯ ಬಂದಾಗ ಇಂಚಿನ ತಿಂಡಿ ತಿನಿಸು ಪನ ಮಲ್ತಿನ ಎಡ್ಡೆ ಪಂಪಿನ ವಿಷಯ ಆ ತಿಂಡಿ ತಿನಿಸಿದ ವಾರಿತ್ತದ ಒಂಜಿ ಆಯುರ್ವೇದಿಕ್ ಪಂಪಿನ ಉಂದುಲ ಉಂಟು ಅಂಶಲ ಉಂಟು ಅವತ್ತ ಒಂದು ಆ ತಿಂಡಿ ತಿಂದು ಮರೆಯ ಒಂದುಂಡು ಅದಕ್ಕೋಸ್ಕರ ನೆನಪಿಗೋಸ್ಕರ ಅವನು ಪೂರಕ್ಕೆಲ್ಲ ನಾಟು ಬರ್ತದೆ ಕಂತದ್ದು ಮಲ್ತೊಂದಿಲ್ಲ ನಾವು ಅಂಚಿನ ಐಟಮ್ ನನ್ನ ದುಂಬಾಗ ಕೂಡ ಅಲ್ಲ ಈಗೆಲ್ಲ ತೆರೆದು ಅಂಚಿನ ಐಟಮ್ ಪೂರ ಮಲ್ತದ್ದು ಆಟಿದ ಒಂದು ಕಾರ್ಯಕ್ರಮವನ್ನು ಬಂದಾಗ ನಮ್ಮ ಸಂಘದ ಮಹಿಳಾ ಸಂಘಟನೆ ಮಲ್ತೊಂದಿಲ್ಲ ಐಟ್ಲ ಕೆಲವು ವ್ಯವಸ್ಥೆಯಲ್ಲಿ ಮಲ್ತೊಂಬತ್ತು ನಲ್ಲ ಪೊರ್ಲು ಬಂದೆಂದು ನನ್ನ ಎರಡು ಪಾತ್ರ ಬಂದು ಮುಗಿತಂದೆ.
ನಮ್ಮನ ಮಾತ ಕಾಪುದೀದ ಕಾಪಂದು ಬೈದಂಚಿತ್ತಿನ ಸ್ಥಳ ಸಾನ್ನಿಧ್ಯದ ಮಾತ ದೇವರುಗಳನ್ನು ಮನಸಾರ ಸ್ಮರಿಸವಂದು ಅಂಚನೆ ನಮ್ಮ ಕುಲದೇವರನಂಚಿತ್ತಿನ ಏಕನಾಥೇಶ್ವರ ದೇವರನ್ನು ಮನಸಾರನ ಸ್ಮರಿಸವಂದು ನಮ್ಮ ಇನಿತ ಆಟಿದೊಂಜಿ ದಿನತ ಲೇಸುದ ಚಾವಡಿ ಓಲಗಾಯನಂಚಿತ್ತಿನ ಮಾತ ಗಣ್ಯ ಮಾನ್ಯರಿಗೆ ವಂದಿಸವಂದು ಅಂಚನೆ ಇನಿತ ಈಯೊಂಜಿ ಚಾವಡಿದ ಎದುರುಡು ಉಪ್ಪನಂಚಿತ್ತಿನ ಮಾತ ಸಮಾಜ ಬಾಂಧವರಿಗಳ ಎನ್ನ ಉಡಲ್ ದಿಂಗಿನ ಸೊಲ್ಮೇನ ಸಂಧಾಯಿತ ಮಲ್ತೊಂದು ಇನಿ ನಮ್ಮ ದೇವಾಡಿಗ ಮಹಿಳಾ ಸಂಘಟನೆದಗಳು ಬಾರಿ ಒಂಜಿ ಪೊರ್ಲುದ ಕಾರ್ಯಕ್ರಮನ ಆಯೋಜನೆ ಮಲ್ದಿರು ಆಟಿದೊಂಜಿ ದಿನದ ಕಾರ್ಯಕ್ರಮ ಅಲ್ಪ ನಡೆತೊಂದು ತುಳುನಾಡು ಬಾರಿ ಪೊರ್ಲು ಅಂಚನೆ ತುಳುನಾಡದ ಆಚಾರ ವಿಚಾರ ಸಂಸ್ಕೃತಿ ಸಂಪ್ರದಾಯ ನನಾತು ಪೊರ್ಲು ತುಳುನಾಡು ಪಂಡ ಸತ್ತಿಗೆದಾತು ಮಲ್ಲ ಅರಿವಣದಾತು ಉರುಂಟು ಪನವದಾತು ಪೊರ್ಲು ಬಂದು ನಮ್ಮ ಹಿರಿಯರ್ನಗಳು ಬಾರಿ ಪೊರ್ಲುದ ರೀತಿಯ ಒಂದು ಉಲ್ಲೇಖ ಮಲ್ದೇರಿ ಅಂಚನೆ ತುಳುನಾಡು ಪಂಡ ಬಟಕಾಯ್ಡು ಬಾರ್ಕೂರು ತೆನ್ಕಾಯ್ಡು ನೀಲೇಶ್ವರ ಮುಡಾಯ್ಡು ಅಡ್ಡ ಬುರಂದಪ್ಪನ ಸಹ್ಯಾದ್ರಿಘಟ್ಟ ಪಡ್ಡಾಯ್ಡು ಬೋರ್ಗರವಿನ ಅರಬಿ ಕಡಲು ಅನ್ನತ್ತ ನಡುಡೆ ಉಂಡಾತಂದು ಕಲಿಯುಗದ ಪರಶುರಾಮ ಶಿಷ್ಟದ ನಾಗಣ್ಣ ವಿಚಾರದ ಬಗ್ಗೆ ಪಾತ್ರನ ಬಂದಾಂಡ ನಮ್ಮ ಇನಿ ದಿನಮಾನನು ಲೆಕ್ಕಾಚಾರ ಮಲ್ಪರ ಇಂಗ್ಲೀಷ್ ಕ್ಯಾಲೆಂಡರ್ನ ಉಪಯೋಗ ಮಲ್ಪ ಪಂಡ ಜನವರಿ ಫೆಬ್ರವರಿ ಮಾರ್ಚ್ ಡಿಸೆಂಬರ್ ಪಂಪಿನ ಇಂಗ್ಲೀಷ್ ಕ್ಯಾಲೆಂಡರ್ನ ಉಪಯೋಗ ಮಲ್ತಂದಿಲ್ಲ ಆಂಡ ಆನಿದ ದಿನಟು ನಮ್ಮ ಹಿರಿಯರ್ನಗಳು ದಿನಮಾನನು ಲೆಕ್ಕಾಚಾರ ಮಲ್ಪರ ಸೂರ್ಯ ದೇವರನ ಚಲನೆಯನ್ನು ಪರಿಕಲ್ಪನೆಗೆ ತಂದು ತಿಂಗಳುಂಡ ಆ ತಿಂಗಳು ನಮ್ಮ ಪಗ್ಗುನು ನಮ್ಮ ಹೊಸ ವರ್ಷ ಒಂದು ಆಚರಣೆ ಮಲ್ತೊಂದಿತ್ತ ಪಂಡ ಈ ನಮ್ಮ ಇಂಗ್ಲೀಷ್ ಕ್ಯಾಲೆಂಡರ್ ಅವು ಏಪ್ರಿಲ್ ಬರ್ಪುನು ನಮ್ಮ ಸೌರಮಾನ ಯುಗಾದಿಡು ಬಕ್ಕ ನಮ್ಮ ಒಂದು ತೆನ್ನಮನೆದ ಗುಬ್ಬುನು ಅಂಚಿತನ ಗುಬ್ಬು ಅಂತೇರು ಅಂಚನೆ ಅಗಲು ಒಂಜಿ ದೈನಂದಿನ ಒಂಜಿ ತಿನ್ನಸಿಗೆ ಬೋಡಾಂಡ ವಾ ಅಂಗಡಿ ₹1 ಕಾಸು ಕೊಡ್ದು ಉಪಯೋಗ ಮಲ್ತಂತೇರು ಅಂಚೆ ಅದೊಪ್ಪನಾಗ ಅಗಲು ಒಂಜಿ ಆರೋಗ್ಯವಾಯಿನ ತಿಂಡಿ ತಿನಸನ್ನು ತಿನ್ನುವಂತೇರು ಅಂಚನೆ ನಮ್ಮ ಹಿರಿಯರ ಕತ್ತೆ ಪರಡು ಬಂದಾಂಡ ಆ ಆಟಿದ ಅಮಾವಾಸ್ಯದ ದಿನ ತಾನಿ ಇಡೀ ಸಸ್ಯ ಸಂಕುಲದ ಒಂಜಿ ಸಾವಿರ ಸಸ್ಯ ಸಂಕುಲದ ಒಂಜಿ ಔಷಧೀಯ ಗುಣ ಆ ಪಾಲದ ಕೆತ್ತೆಗೆ ಬರ್ಪುಂಡು ಅಂಚ ಪರ್ನು ಬಂದಾಂಡ ನಂಗೆ ಇಡೀ ವರ್ಷದ 16 ತಿಂಗಳು ಸೀಕ ಸಂಕಟ ಬರ್ಪೂಜಿ ಪಂಚಿ ಮಿಂತಿನ ನಂಬೋಲಿಗಿನ ದಿವಂದೇರು ಅಂಜದ ಇಂಚಿತ್ತಿನ ಕೆಲ ವಸ್ತುನು ಮಲ್ತದು ಅಗಲು ತಮ್ಮ ದೈನಂದಿನ ದಿನಚರಿಯನ್ನು ಮಲ್ತಂತೇರು ಐಟ್ಲ ಒಂಜಿ ಕೆಲವು ತಿನಸ್ಲಿಗೆ ಅಗಲು ಒಂಜಿ ತಿಂದ್ರಲ್ಲ ಕಟ್ಟುಪಾಡನ್ನು ಮಲ್ತಿತ್ತೇರು ತಿಮರದ ಚಟ್ನಿನ ರಾತ್ರಿಗೆ ತಿಂಡ್ರ ಬಲ್ಲಿ ಒಂದ್ಪೇರು ಅಂಚನೆ ಮೊಸರನ್ನು ರಾತ್ರಿಗೆ ತಿಂಡ್ರ ಬಲ್ಲಿ ಒಂದ್ಪೇರು ಅಂಚನೆ ನಮ್ಮ ಮರತೇವನು ಆಟಿದ ತಿಂಗಳು ಅವು ಒಂಜಿ ಐಕ ಔಷಧೀಯ ಗುಣಲ ಉಂಡು ಅವೊಂಜಿ ಬುದ್ಧಿಶಕ್ತಿ ಜ್ಞಾಪಕ ಶಕ್ತಿ ಕೊರ್ಪಿನಂಚಿತ್ತಿನ ಒಂಜಿ ಔಷಧೀಯ ಗುಣದ ವಸ್ತುವಾದಲ ಉಂಡು ಆಂಡ್ಲ ಅವೇನು ರಾತ್ರಿ ತಿಂಡ್ರ ಬಲ್ಲಿ ದೇಪಂಡ ತಿಮರ ಒಂಜಿ ಬಾರಿ ಒಂಜಿ ತಂಪಾಯಿನ ವಸ್ತು ನಮ್ಮ ಸೂರ್ಯ ಅಸ್ತ ಆದ ಬಕ್ಕ ಪೊರ್ತು ಕಂತದ ಬಕ್ಕ ನಮ್ಮ ವಾತಾವರಣ ಆಪಿನ ಬದಲಾವಣೆಗೋಸ್ಕರ ಅವು ಪಂಪಿನಂಚಿತ್ತು ಒಂದು ನಮ್ಮೊಲಿಗಿನ ಒಂದು ಹಿರಿಯರು ಬಂತೇರು ಆ ತಿಮರ ಚಟ್ನಿ ಪೊರ್ತು ಕಂತನ ಬಕ್ಕ ತಿನ್ನರ ಬಲ್ಲಿಂದು ಅಂಚೆನೆ ಮೊಸರುನ್ಲ ಪೊರ್ತು ಕಂತಿನ ಬಕ್ಕ ತಿನ್ನರ ಬಲ್ಲಿ ದೇಪಂಡ ಒಂದೇ ವಾತಾವರಣದ ಸೂರ್ಯ ಸಂದರ್ಭಡು ಆ ಒಂಜಿ ಮಣ್ಣದ ಸತ್ತೋಡು ಅವು ಆ ಆಟಿದ ತಿಂಗಳದ ಮಣ್ಣದ ಸತ್ತು ಚೇಂಜ್ ಆಯ್ನ ಟಾಸ್ರ ಆ ಆಟಿಡ್ ಮರತಿಯವು ಕಿರ್ಮುಜಿ ಬೇತ ಟೈಮ್ ತಿನ್ನು ಬಂದಂಡ ಮಣ್ಣದ ಸತ್ವದ ಬದಲಾವಣೆ ಆದ ಅವು ಕಿರ್ಮೂರು ಪಂಪಿನ ಉದ್ದೇಶನ ನಮ್ಮ ಹಿರಿಯರ್ನಗಲು ದಿವಂದರು ಅಂಚನೆ ಅಗಲು ನಮ್ಮ ಹಿರಿಯರ್ನಗಲು ಒಂಜಿ ಔಷಧೀಯ ಗುಣ ಗಿಡಮೂಲಿಕೆದ ಮರದ್ದು ಕೊರ್ದು ಬಕ ಅಗಲು ಒಂಜಿ ಓವನ್ನ ಸೀಕನ್ಲ ಬಾರಿ ನಮ್ಮ ನರನಾಡಿನ ಒಂಜಿ ಚೆಕ್ ಮಾಡ್ತದೆ ಅಂಚನೆ ನಾಲಾಯಿನ್ ಅಂಚನೆ ನಮ್ಮ ಉಗುರು ಅಂಚನೆ ಐತ ಒಂಜಿ ವ್ಯತ್ಯಾಸ ನೋತುವುದು ಏತ ಮಲ್ಲ ಸೀಕನ್ಲ ನಮ್ಮ ಹಿರಿಯರ್ನ ಪಂಡಿತರ್ನಾಗಲು ಒಂಜಿ ನಾಡುಬಾಟು ನಿಂತರು ಆಂಡ ಇನಿತ ಆಧುನಿಕ ಯುಗೋಡು ಇತ್ತದ ಡಾಕ್ಟರ್ನಾಗಲು MBBS ಅಂಚನೆ ಇತ್ತದ ITBT ಅಗಲ್ನ ದಾಂಪತ್ಯ ಜೀವನ ತೂಪ ಆಜಿ ತಿಂಗಳು ಅಗಲ್ನ ಡೈವರ್ಸ್ ಆಪುಂಡು ಒಂಜಿ ವರ್ಷದಲ್ಲ ಕನ್ನಡ ಬೊಡ್ಡೆದಿ ಕಿರಿಯಗೆ ಬೊಡೆದಿನಿ ಕನ್ನಡ ಕೊರಿಯಗೆ ಕಿರಿಯೇ ಪನ್ಪಿನ ವಿಚಾರ ನಮ್ಮ ದೃಶ್ಯ ಮಾಧ್ಯಮ TV ಮಾಧ್ಯಮ ಒಂದಿಲ್ಲ ಅವು ದೇಗ ಅಂಚ ಒಂದುಂಡು ನಂಗೆ ಶಿಕ್ಷಣ ದಿಕ್ಕುಂಡು ಉನ್ನತ ಶಿಕ್ಷಣ ದಿಕ್ಕುಂಡು ಆಂಡ ಸಂಸ್ಕಾರಿತವಾದ ಶಿಕ್ಷಣ ದಿಕ್ಕುಂಡ ಪನ್ಪಿನ ಒಂಚಿತ್ತಿನ ಸಂದೇಹ ಒಂದುಂಡು ಅಂಚನೆ ನಮ್ಮ ರಿಸಲ್ಟ್ ದೆಪ್ಪುವ 99% ರಿಸಲ್ಟ್ ದೆಪ್ಪೇರು ನಮ್ಮಲ ಅಂಚನೆ ಜೋಕ್ಲೆಗೆ ಪನ್ಪ ನಿಗುಲು ಓದೋಡು ದಿನಾಲ ಓದೋಡು ಪರ್ಸೆಂಟೇಜ್ 99 ದೆಪ್ಪೋಡು ಔಟ್ ಆಫ್ ದೆಪ್ಪೋಡು ಪನ್ಪಾರು ಆಂಡ ಅಗಲೆಗೆ ಶಿಕ್ಷಣದೊಟ್ಟಿಗೂ ಸಂಸ್ಕೃತಿ ಸಂಸ್ಕಾರ ಭಾರತೀಯ ಸಂಸ್ಕೃತಿ ಸಂಸ್ಕಾರ ಐಟ್ಲ ವಿಶೇಷವಾದ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರನು ಕಲ್ಪಾರ ನಮ್ಮ ಪ್ರಯತ್ನ ಮಲ್ಪಡು ಆಂಡ ಬದಲಾವಣೆ ದಾದನ ಇತ್ತೆ ಶಾಲೆಡ್ಲ ಒಂಜಿ ಸಂಸ್ಕಾರ ಸಂಸ್ಕೃತಿ ತಿಕ್ಕುಂಡ ಹೆಂಗು ಗೊತ್ತಾವಂದಜ್ಜಿ ದೇಪಂಡ ಇನಿ ಎಲ್ಲ ಮನದಾನಿ ಕಾಂಡ ఆయన ಅಪ್ಪಮ್ಮೆ ಶಾಲೆಗೆ పోపేరు ಎನ್ನ ಮಗಕ್ಕೆ ಹಾಕ್ಯಾರು ಯಾನ್ ಕಂಪ್ಲೇಂಟ್ ಕೊರ್ಪ ಯಾನ್ ಕೋರ್ಟ್ పోపే ಅನ್ಪಿನ ವಿಚಾರ ಬರ್ಪುಂಡು ಆಂಡ ಅಗುಲು ಶಾಲೆ ಬರ್ತದೆ ಎನ್ನ ಮಗೆ ದಾದ ತಪ್ಪು ಮಲ್ದೆ ದಾದ ತಪ್ಪುಗೂ ಆಗ ಶಿಕ್ಷೆ ಕೊರಿಯರು ಪೆಟ್ಟುಪಾಡಿಯರು ಪಡಿಪಿನ ವಿಚಾರನು ಏರ್ಲಾಕೇನು ಜೇರು ಎನ್ನ ಮಗಕ್ಕೆ ಹಾಕಿಯರು ಪಡಿಪಿನ ವಿಷಯ ಮಾತ್ರ ಏನೊಂದುಂಡು ಆಂಡ ನಮ್ಮ ಶಾಲೆ ಪೋಪಿನ ಹೊರತು ಎಂಚೆತ್ತನು ಶಿಕ್ಷಣ ಇಲಾಖೆ ಶಿಕ್ಷಣ ಎಂಚಕ್ಕರು ಹೊಂದಿತ್ತೇರು ಒಂಜಿ ಹುಡುಗಾಗ ಹಾಕಿಯರು ಬಂದಾಂಡ
ಅವು ಒಂಜಿ ಪಿಡಿಕಿನ ಆ ವಿದ್ಯಾರ್ಥಿ ಇಲ್ಲಡ ಬತ್ತು ಬಂದ್ಪುಜಿ ಅಂಡ್ ಇಲ್ಲದಾಗ ಅವಡು ಬರ್ಪಿನ ಚಿತ್ರ ಆಸೆ ಆಕಾಂಕ್ಷೆ ಹೊಂದಿತ್ತೀರ ಆ ಕಾಲದ ನಮ್ಮ ಹಿರಿಯರ್ನಗಳು ಅಂಚ ಇನ್ನಿತ ಟೀಚರ್ನಗಳು ಉಳ್ಳೇ ಪೂರ ಜನಗಳ ಗೊತ್ತುಪ್ಪು ಇತ್ತದ ಪರಿಸ್ಥಿತಿ ಎಂಚ ಉಂಡು ಶಾಲಾದ ಒಂಜಿ ನೆರ್ರಜ್ಜಿ ಪೆಟಬಾಡ್ರಜ್ಜಿ ಅಂಚದುಪ್ಪನ ಜೋಕ್ಲೆ ಸಂಸ್ಕಾರ ಸಂಸ್ಕೃತಿ ಎಂಚ ಬರ್ಪುಂಡು ಟೀಚರ್ನಗಳ ಪೋಟಿಗೆ ಇಲ್ಲ ಸಂಸ್ಕಾರ ಸಂಸ್ಕೃತಿ ಭಾರತದ ಸಂಸ್ಕೃತಿ ಸಂಸ್ಕಾರ ಅಂಚನ ಐಟಿ ವಿಶೇಷವಾದ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರನು ನಮ್ಮ ಎಲ್ಲ LKG ಸ್ಟಾರ್ಟ್ ಮಾಡ್ತಾರ ಜೋಕಲ್ನ ಒಂಜಿ ಪ್ರಾಯ 17-20 ವರ್ಷ ಮುಟ್ಟ ಆಗಲ್ನ ಒಂಜಿ ಸ್ವಭಾವ ಚಂಚಲ ಸ್ವಭಾವ ಆದುಪ್ಪುಂಡು ಆ ಪೊರ್ತುಡು ನಮ್ಮ ಅಗಲು ಒಂಜಿ ದೇಶಡು ಒಂದು ಎಡ್ಡ ರೀತಿಯ ನಾಗರಿಕ ಅದು ಪಿದವರ ಸಾಧ್ಯ ಉಂಡು ಅಂಚಪ್ಪನಾಗ ನಮ್ಮ ಇಡೀ ದೇಶಡು ನಂಗೆ ಸರಿ ಮಲ್ಪಾರ ಸಾಧ್ಯ ಸಂಸ್ಕೃತಿ ಸಂಸ್ಕಾರನು ತೆರಪಾರ ಪ್ರಯತ್ನ ಮಲ್ಪಗ ಅಂಚನೆ ನಮ್ಮ ಎಲ್ಲಂಜಿ ಡಿಸೆಂಬರ್ 20 ತಾರೀಕಿಗೆ ಉಡುಪಿಡು ದೇವಾಡಿಗ ಅಧಿವೇಶನ ಮಹಾ ಅಧಿವೇಶನ 2026 ನಡಪರೆಂಡು ಐಕ್ ನಮ್ಮ ಮಾತೆರ್ಲ ಪ್ರತಿಯೊಂದು ಇಲ್ಲಡ್ಲ ಅಧಿಕ ಸಂಖ್ಯೆ ಹೋದು ಆ ಒಂಜಿ ದೇವಾಡಿಗ ಮಹಾ ಅಧಿವೇಶನ ಯಶಸ್ವಿ ಮಲ್ತು ಕೊರಡು ಅವು ದೇವಾಡಿಗ ಅಧಿವೇಶನ ಮಲ್ಪನ ಉದ್ದೇಶದಾದ ಬಂಡ ಆಯ್ತಾ ಡಿಸೆಂಬರ್ 20 ತಾರೀಕಿಗೆ ಅವು ಆ ದಿನ ಒಂಜಿಲ ಫಂಕ್ಷನ್ ಎಲ್ಲ ನಿಗದಿ ಮಲ್ಪರ ಬಲ್ಲಿ ಇತ್ತ ಮಧ್ಯಮೆ ಅವನ್ ಬರೋ ಪೂರ್ವ ನಿಗದಿತ ಕಾರ್ಯಕ್ರಮ ಅವು ನಮ್ಮ ಇತ್ತೇನೆ ನಂಗೆ ಗೊತ್ತುಂಡು ಡಿಸೆಂಬರ್ 20 ತಾರೀಕು ದೇವಾಡಿಗ ಮಹಾ ಅಧಿವೇಶನ ಉಂಡು ಅನ್ನಟ್ಟು ಆ ದಿನ ನಮ್ಮ ಒಂಜಿ ಶುಭಾಕಾರ ನಿಶ್ಚಯ ಮಾಧ್ಯಮ ಇನಿತ ಲೇಖದ ಬಗ್ಗೆ ಏನಾದರೂ ಅನಿಸಿಕೆ ಜೋಕ್ಲೆಗೆ ಎಂಚ ತೆರಿಪೋಡು ಪಂದು ಮಾತಾರು ವಿವರವಾದ ಮಾತಾಡಿಗ್ಲ ತೆರಿಪದು ಕೊರಿಯರು ಇನಿ ಸಭೆಂತೂನಾಗ ಇಂಕು ಈ ಅಧ್ಯಕ್ಷ ಸ್ಥಾನ ಹಿಡಿತಿನಕ್ಕೆ ಇಂಕೊಂದು ಮಸ್ತ್ ಖುಷಿ ಅವ್ನು ದೇಪನ್ನಾಗ ಇನಿತ ಈ ಸಭೆಟ್ ಹಿರಿಯರದ್ದು ಪತಿನ ಕಿರಿಯರ್ನ ಕುಲ್ಲೊಲ್ಲೇರು ನಿಜವಾದ ಇಂಕ್ ಮಸ್ತ್ ಖುಷಿ ಅವ್ನುಂಡು ಮಸ್ತ್ ಹಿರಿಯರ್ಲ ಬೈದೇರಿ ಈ ಕಾರ್ಯಕ್ರಮಡು ಅಂಚೆ ನಮ್ಮ ಬೊಕ್ಕೊಂಜಿ ಸಂತೋಷದ ವಿಷಯ ಪನ್ನಾಗ ನಮ್ಮ ಈ ಸಭೆಗೆ ಒಂಜಿ ಯುವ ಸಂಘಟನೆದ ಅಧ್ಯಕ್ಷರು ಬೈದಿನಲ್ಲ ಒಂಜಿ ನಮಕ್ ಮಸ್ತ್ ದೇಪ ಒಮ್ಮೆ ಒಂಜಿ ಕಾರ್ಯಕ್ರಮ ಆವಡಂಡ ಯುವ ಸಂಘಟನೆ ಮೇನ್ ದುಂಬು ಬರುದು ಯುವ ಸಂಘಟನೆ ಒಂಜಿ ಮರಲ ಒಂಜಿ ನಮ್ಮೊಟ್ಟು ಸೇರೋಂಡ ನನ್ನೆಲ್ಲ ಮಿತ್ತು ಪಂಡ ಅಭಿವೃದ್ಧಿ ಹೊಂದರಿ ಸಾಧ್ಯ ಉಂಡು ಪಂದು ಎನ್ನುವೆ ಅಂಚನೆ ಆರು ಆಯ್ನಾತು ನಮ್ಮ ಸಂಘಟನೆ ನಮ್ಮ ಸಂಘೋಡು ಏರ್ಪುರ ಯುವಕರು ಉಲ್ಲೇರು ಮಸ್ತ್ ಜನ ಇತ್ತೆ ಉಲ್ಲೇರು ಯುವಕರು ಅಕುಲ್ ರೆಡಿ ಉಲ್ಲೇರು ದೇವಡಿಗೆ ಇಡೀ ನಮ್ಮ ಕರ್ನಾಟಕ ಅಂದ್ ಏರಪಾಂಡ್ಯರು ಕರ್ನಾಟಕ ಇಡೀ ಕನ್ನಡ ನಮ್ಮ ಸಂಘ ಪಡುಬಿದ್ರೆ ಸಂಘ ಒಂಜಿ ಮಸ್ತ್ ಅಭಿವೃದ್ಧಿ ಅವೊಂದು ಉಂಡು ಪಂದು ಒಂಜಿ ಕುದರ್ಕೆ ನೋಡು ನಮ್ಮ ಐಕ್ ಮೇನ್ ನಮ್ಮ ಯುವ ಸಂಘಟನೆದ ಕುಲು ದುಂಬು ಬರೋಡು ಪಂದೆ ಅನ್ಕೇನೊಂದಿಲ್ಲ ಬೊಕ್ಕೊಂಜಿ ದಾದಪ್ಪನಾಗ ಹಿರಿಯರ್ಲ ಅದು ಬೈದಿರ ಅರ್ನ ಆಶೀರ್ವಾದ ದೇಪನ ನಮಗೆ ಆಕುಲ್ ಮುಲ್ಪ ಉಲ್ಲಿ ಅಂಚದಿಪ್ಪನ ಅರಿಗೂ ಗೊತ್ತಿಪ್ಪ ಏನಂಡ ಆಟಿದ ಬಗ್ಗೆ ಆರ್ ಪಂಡೆರಡ ನಮಕ್ ಒಂಚೂರು ತೆರಿಯರೆ ಅಪ್ಪುನು ದಾದಪ್ಪ ಅಂದ್ರೆ ಅವೇ ಪನ್ನತೆ ಇನ್ನಿಂದ ಒಂಜಿ ಸಂದಸ್ತಿ ಉಂಟು ಇಂಚನೆ ನನ್ನ ದುಂಬಗ್ಲ ಇಂಚನೆ ಬರೊಂದುಪ್ಪುಡು ದೇಪನ ಖಾಲಿ ಆಟಿದ ತಿನಸನೆ ಪತೊಂಬರೋಡು ಬಂದು ದಾಲ ಇಚ್ಚಿ ನಮ್ಮ ಬೈದಿನವಿನ ತಿನ್ಪಿನ ಪಂಡ ನಮ್ಮ ರುಚಿ ಎಂಚ ಉಂಡು ಪಂದು ನಮ್ಮ ಕೌಲ ಬೋಡು ದೇಪನಾಗ ನಮ್ಮನೆ ಮಲ್ತು ಪತ್ತರ್ಪಿ ನಮ್ಮನೆ ತಿನ್ಪಿನ ಕೈಕ್ ಬೆಲೆ ಉಪ್ಪುಜಿ ಕೋಡತೆ ಅನ್ನೋ ಇಂಚನೆ ಪಾತೆರ್ನಾಗ ಒಂಜಿ ಕೇನೆದ ಪುಂಡಿದ ಒಂಜಿ ಬತ್ತಂದು ಟಾಪಿಕ್ ಏರಣ್ಣ ಕೇನೆದ ಪುಂಡಿದ ಮುದ ತಿಂತಾರ ಕೇನೆದ ಪುಂಡಿ ಆಟಿಡು ಮಲ್ಪುನ ಒಂಚಿನ ಒಂಜ ವಸ್ತುಗೆ ಅವು ಕೇನೆದ ಪುಂಡಿ ದೇಪನ ಯಾನು ಎಂಕನ ಅಂಚಿ ಅಮ್ಮನ ಸೈಡ್ ಅವು ಮಲ್ಪೇರಿ ಈ ಟೈಮ್ ಆಟಿಡು ಕೋಡೆ ಇಂಚ ಪಾತೆರ್ನಾಗ ಕೇನೆದ ಪುಂಡಿ ಮಲ್ಪೇರಿ ಉಂಡು ಕೇಂದ್ರಿ ಇದಮುಟೆ ಅನು ಕೇಂದ್ರಿಜಿ ಕಾಲಿದು ಎಲ್ಲಿಯಪ್ಪನಾಗ ಕೇನೆದ ಪುಂಡಿ ಕೊರ್ನೇನು ಸಾರಡ್ ಪಡ್ದು ತಿನ್ನೊಂದಿತ್ತ ಮಾತ್ರ ದೇಗ್ ಮಲ್ಪೇರು ಎಂಚಿನ ಮಲ್ಪೇರು ಹಿಂಗೆ ದಾಲ ಗೊತ್ತಿತ್ತು ಜಿ ಮಲ್ತು ಕೊರ್ನೇನು ಪ್ಲೇಟ್ ಪಡ್ದು ತಿನ್ನೊಂದಿತ್ತ ಅಣ್ಣ ಕೋಡೆ ಹಿಂಗೆ ದಾದಪ್ಪನಾಗ ಎಲ್ಲ ಒಂದು ಆಟಿದ ನಮ್ಮ ಊಟ ಉಂಡು ಐಕ್ಲಿ ಹೆಂಗೆ ಗೊತ್ತಿತ್ತು ನಾವು 4 ಜನಕ್ಕೆ ಪನ್ನೊಲಿ ಪಂದೇನಿ ಐಕೆ ಆನೆ ಅಮ್ಮಡಕ್ಕೆ ನಾವು ಆಟಿನ ಕೇನೆದ ಪುಂಡಿ ದಾಯ ಮಲ್ಪುನಿ ಎಂಚಿನ ಕವು ಎಂಚ ಮಲ್ಪುನಿಂದ ಕೇಂಡ ಐಕ್ ಅಮ್ಮ ಪಂಡೇರು ಕೇನೆದ ಕಂಡೆನು ದೆತ್ತದಿಗೆ ಅವೇನು ಒಂದು ನಮ್ಮ ಅಂಬಡೆದ ತಪ್ಪುಡು ಬೇಯ್ಪೋಡು ಅಂಬಡೆ ತಪ್ಪುದು ಬೇಯ್ಪದಿಗೆ ಅವೇನು ರಾಗಿ ಬೊಕ್ಕ ಕುಡು ಉರ್ಪೆಲಾರಿ ಪಾಡ್ದು ನನೆತಿದು ಕಂಡೆ ನಾವು ಬೇಯ್ದಿನ ಕಂಡೆನ ಸರಿ ನಮ್ಮ ಕಲ್ಲುಡು ಗುದ್ದುದಿಗೆ ಪುಂಡಿದ ನಮ್ಮ ಎಂಚ ಇತ್ತೆ ಪುಂಡಿ ಮಲ್ತು ತಿನ್ಪ ಅಂಚೆನೆ ಅವೆಲ್ಲ ಕೇನೆದ ಉಂದೆಲ್ಲ ಅಂಬಡೆ ತಪ್ಪುಡು ಬೇಯ್ಪದಿನವೇನು ದೆತ್ತದು ಸರಿ ಗುದ್ದುದಿಗೆ ನಮ್ಮ ಉರ್ಪೆಲಾರಿ ರಾಗಿ ಕುಡು ಅವತ್ತು ಮಿಕ್ಸು ಮಲ್ತದಿಗೆ
ಪುಂಡಿ ಮಲ್ತದ ಅವಳ ಎಲ್ಲೇ ಪುಂಡಿ ಮಲ್ಪೆರಲ್ಲಿ ಅವಳ ಕೇಳಿ ದಾಯಿಗೆ ಎಲ್ಲೇ ಪುಂಡಿ ಮಲ್ಪೆರಲ್ಲಿ ದೇಪನ ನಮ್ಮ ಪುಂಡಿ ಮಲ್ಪುನ ಇತ್ತೆ ಮಲ್ಲ ಅವೆಡ್ ಮಲ್ಲ ಮಲ್ಪುಜ ಇತ್ತೆ ಮಲ್ಲ ದೇಪನ ಇತ್ತದೆ ಜೋಕ್ಲಿಗೆ ಮಲ್ಲ ಮಲ್ತಂಡ ಆಪುಜಿ ಏನೈತನ ಎಲ್ಲೇ ಕೊರ್ಲಿ ಎಂಗ ಕಿನ್ನೆ ಕೊರ್ಲಿ ಅಂಡ ಪಿಜ್ಜಾ ಬರ್ಗರ್ ಅಣ್ಣ ಮಲ್ಲ ಮಲ್ಲ ಬೋರ್ಡ್ ಆಪುನಿ ಇತ್ತದ ಜನರೇಷನ್ ಜೋಕ್ಲಿಗೆ ದುಂಬುದ ನಮ್ಮ ಫುಡ್ ಕೊಂಡ ನಮ್ಮ ದುಂಬುದ ತಿನಸು ಕೊಂಡ ಏರ್ಲ ಮಲ್ಲ ಕೊರ್ಲೆ ಪನ್ಪಿದ್ದೆ ಎಂಗ ಚೂರಿಯಾವು ಎಂಗ ಎಲ್ಲೇ ಪೀಸ್ ಯಾವು ಆತೆ ಪನ್ಪೇರು ಅಂಚದು ಪನ ಇನ್ನು ಮಾತ್ರ ಕೇನೆದ ಪುಂಡಿಗೆ ಮಲ್ಲ ಮಲ್ಲ ಮಲ್ಪೊಡಿ ಯಾನೆ ಅವಲ ಕೇಂಡೆ ದಾಯಿಗೆ ಮಲ್ಲ ಮಲ್ಪುಡು ಎಲ್ಲೇ ಮಲ್ತಂಡ ಆಪುಜ ಪಣ ರೇಪ ನಾವು ಮಲ್ಲ ಮಲ್ತದು ಪುಂಡಿನ ಮಲ್ಲ ಮಲ್ತದಿಗೆ ಅವೇನು ಇಲ್ಲದ ಹಿರಿಯರ್ನ ಪುರ ಒಟ್ಟು ಸೇರೋನ್ಗೆ ಅವು ದೆತ್ತಿ ಕೂಡಲೇ ನಮ್ಮ ಪುಡ ಇಡು ದೀದಿಗೆ ಅವನ್ ಪ್ರಾರ್ಥನೆ ಮಲ್ತಿದ್ದು ಅಟ್ಟೋಡ್ ದೀಪಿಗೆ ರೇಪನ ಇತ್ತೆ ಅಟ್ಟ ಇಚ್ಚಿ ಎರ್ನ ಇಲ್ಲಣ್ಣ ದುಂಬದ ಇಲ್ಲದಕ್ಕ ಬೆನ್ನಿದ ಇಲ್ಲದ ಕಡೆ ಜಾಸ್ತಿ ಅಟ್ಟ ಉಪ್ಪುಂಡು ಆ ಅಟ್ಟೋಡು ಪುಡ ಹಿಡ್ದಿದ್ದು ಮಿತ್ತಿಡ್ದಿದ್ದಿಗೆ ಪ್ರಾರ್ಥನೆ ಮಲ್ಪೇರಿಗೆ ದಾದ ಪ್ರಾರ್ಥನೆ ಪನ್ನಗ ಎಂಚ ನಮ್ಮ ಕೆನೆದ ಪುಂಡಿ ಅವು ಇಟ್ಲ ಲೆಕ್ಕ ಉಂಟು ಮುಗುಳಿ ಮಲ್ಪೊಡ್ಗೆ ಸರಿ ಪುಂಡಿ ಸರಿ ನಮ್ಮ ಮಲ್ಪರೆ ಬಲ್ಲಿಗೆ ಪಂಡ 17 ಅಂಚ ಕಮ್ಮಿಲ ಮಲ್ಪರೆ ಬಲ್ಲಿಗೆ ನಮ್ಮ ಏತ್ ಕ್ಯಾನೆದ ಪುಂಡಿ ಮಲ್ಪ ಪಂಡ ಮುಗುಳಿ ಏತ್ ಮಲ್ಪ ಆತ ನಮ್ಮ ಈ ಬುಲೆ ಉಂಡತೆ ಜಾಸ್ತಿ ಅದು ಆತ ಮುಡಿ ಅರಿಗೆ ನಮ್ಮ ಅಟ್ಟೋಡು ಬತ್ತು ಕುಲ್ಲುಂಡ್ಗೆ ಮೇಯ್ನ್ ಕಾರಣ ಅವ್ಗೆ ಒಂದು ಕ್ಯಾನದ ಪುಂಡಿ ಮಲ್ಪುನ ಮೇಯ್ನ್ ಉದ್ದೇಶ ದೇಪನಾಗ ನಮ್ಮ ಈ ಆಟಿದ ಟೈಮಡು ಒಂದು ಬೆಳೆಸವ ಅವು ಕಮ್ಮಿ ಅವರೇ ಬಲ್ಲಿ ಅವು ಜಾಸ್ತಿ ಅವಳು ಪಂಪಿನ ಒಂದು ಉದ್ದೇಶಡು ಆ ಟೈಮಡು ಆ ಪುಂಡಿ ಮಲ್ತಿರ್ಗೆ ಅಟ್ಟೋಡು ದೀತಿಗೆ ಮಾತ ಪ್ರಾರ್ಥನೆ ಮಲ್ಪಿರ್ಗೆ ಎಂಚ ನಮ್ಮ ಪುಂಡಿ ಮಲ್ತದು ಅಟ್ಟೋಡು ದೀತ ಅಂಚನೆ ನಮ್ಮ ಬುಲೆನಂಚಿನ ಈ ಬೆಳೆ ಕೂಡ ಅರಿತ ಮುಡಿ ಕೂಡ ಅಂಚನೆ ಬದ್ದದು ಮಲ್ಲ ಅದು ಅವಳ ಕಿಂಗ ಪುಂಡಿ ಐಕ್ ಮಲ್ಪರೆ ಬಲ್ಲಿ ಕಿಂಗ ಪುಂಡಿ ಮಲ್ತನ ಕಿಂಗ ಮುಡಿ ಮಲ್ತ ದೀಪಿಂಗೆ ಮಲ್ಲ ಮುಡಿ ಒಂದು ಪುಂಡಿ ಮಲ್ತನ ಅರಿತ ಮುಡಿಲ ನಮ್ಮ ಮಲ್ಲ ಕಟ್ಟರೆ ತೀಪಿಂಗೆ ಅಂಚ ನಮಕ್ ವರ್ಷಾದಿಕಾಲ ತಿನ್ಪಿನ ಅಂಚಿನ ಅರಿತ ಮುಡಿನ ನಮ್ಮ ಮಲ್ತದು ಅಟ್ಟೋಡ್ದು ಬೇರೆ ತೀಪುಂಗೆ ಆ ಒಂಜಿ ಉದ್ದೇಶಗೋಸ್ಕರ ಈ ಕೆನೆದ ಪುಂಡಿನ ಮಲ್ಪಿರ್ಗೆ ಅಂಚ ಅದು ಕೋಡೆ ಇಂಕ ಐತ ಬಗ್ಗೆ ಚೂರು ಕೇಂಡಾನು ಆಗ ಹೆಂಗೆ ಗೊತ್ತಿತ್ತಿನಕ್ಕೆ ಅನ್ನೊಂದು ಪಂಡೆ ಬೊಕ್ಕ ಅವೆಡ್ ಜಾಸ್ತಿ ಎರೆಗಂಡು ಗೊತ್ತಿಪ್ಪು ನಮಗೆ ಗೊತ್ತಿತ್ತಿನ 4 ಜನಕ್ಕೆ ಪಂಡ ಅವು ವಿಷಯ ತೆರಿವು ಬೊಕ್ಕೊಂಜಿ ದಾದಪ್ಪನಾಗಿ ಇನಿ ನಮ್ಮ ಮಹಿಳಾ ಸಂಘಟನೆದಕ್ಕೂ ರುಚಿ ಆಯ್ನ ಈ ಅಗನಗನ ಕೆಲಸದ ನಡುಟ್ಲ ಒಂಜಿ ರುಚಿ ಆಯ್ನ ಈ ಆಟಿದ ತಿನಸನ್ನು ಪುರ 19 ಈತ ನಮಕ್ ಹೋಟೆಲ್ ಇಡ್ಕೊಂಡಲ್ಲ ಇಂಚಿನ ತಿಂಡ್ರೆ ತಿಕ್ಕುಜಿ ದೇಪನ ನೆಟ್ ಬೋಡಿತ್ತಿನ ಔಷಧಿಯ ಗುಣ ತಿಕ್ಕು ನಮ್ಮ ಹೋಟೆಲ್ ಇತ್ತ ಹೋಟೆಲ್ದಾಗ್ಲ ಸ್ಟಾರ್ಟ್ ಮಾಡಿದ್ರೆ ಆಟಿದ ಒಂಜಿ ದಿನಪ್ಪ ಅಂದ್ ಹೋಟೆಲ್ ಇಡ್ಲ ಕೆಲವು ಹೋಟೆಲ್ ಉಂಡು ಕುಡ್ಲಡ್ ಅಂಚಿಕೊಂಡ ಮಲ್ಪರೆ ಪೋಪುದು ಈತ ಪುರ ಬಗೆತ ತಿನಸನ್ನು ನಮ್ಮ ಇಲ್ಲಡ್ ಮಲ್ಪುಜ ಇಂಚ ಸಂಘ ಸಂಸ್ಥೆಗೆ ಬತ್ತನ ಮಾತ್ರ ನಮಕ್ ತಿನ್ನರೆ ತಿಕ್ಕು ಇಲ್ಲಡ್ ನಮ್ಮ ಮಲ್ತನ ಒಂಜಿ ಮಲ್ಪ 2 ಮಲ್ಪ ಇಂಚಿನ ಇನಿ ತೂವರೆ ಪೋಣ ಒಂಜಿ 22 ಬಗೆತ ಐಟಮ್ ತಿನಸನ್ನು 19 ದಿನ ಮಾತ ಮಹಿಳಾ ಸಂಘಟನೆ ದಾಖಲಿಗ್ಲ ಎನ್ನ ಉಡಲ್ದಿನ ಸೊಲ್ಮೇಲೆ ಸಂದ ಒಂದಿಲ್ಲ ಅಂಚನೆ ನನ್ನ ದುಂಬಗ್ಲ ನಿಕುಲು ಇಂಚನೆ ಸಹಕಾರ ಕೊರಡು ನೆಕ್ಸ್ಟ್ ಸೋನೋಡು ಒಂಜಿ ನಮ್ಮ ಸೋನೋಡು ಅರಶಿನ ಹಳದಿ ಕುಂಕುಮ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ಐಕ್ಲ ಇಂಚನೆ ಮಾತ ಹೆಚ್ಚಿನ ಸಂಖ್ಯೆ ಬತ್ತದು ನಮ್ಮ ಈ ಸಂಘಟನೆನು ನನ್ನ ದುಂಬಗು ಮಿತ್ತು ಕೊನೋಡು ಪಂದ್ಯನು ಮಾತಾಡಲ್ಲ ಏನೊಂದು ಎನ್ನ ಈ ರಡ್ಡು ಪಾತ್ರೆ ಅವಕಾಶ ಕೊರ್ನ ಮಾತಾಡಲ್ಲ ಸೊಲ್ಮೆ ಸಂಘ ಲೇಸಿದ ಚಾವಡಿಡು ಇಪ್ಪುನ ಮಾತಾ ದಿನ್ನೆರೆಗ್ಲ ಅಂಚನೆ ಚಾವಡಿದ ಮುಂಭಾಗುಡಿಪ್ಪುನ ಮಾತಾ ಸಮಾಜ ಬಾಂಧವರೆಗ್ಲ ಒಂದಿಸ ಒಂದು ನಮ್ಮ ಇನಿತ ಲೇಸಿದ ಅಕೇರಿದ ಗಟ್ಟ ಗುಂಪುಲ ಈತು ಪೊರ್ಲಾಯಿನ ಬೊಕ್ಕ ಅರ್ಥಪೂರ್ಣವಾಯಿನ ಲೇಸಡು ಪಾಲ್ಪಡೆದು ಪುರ್ಸೋತ್ ಇಜ್ಜಿದಲ ಪುರ್ಸೋತ್ ಮಲ್ತೊಂಬತ್ತದು ಈ ಲೇಸನ ಯಶಸ್ವಿ ಮಲ್ತುಕೊರ್ನೆ ಮಾತಾ ದಿನ್ನೆರೆಗ್ಲ ಸೊಲ್ಮೆ ಸಂದವರ ಖುಷಿ ಪಡೊಂದಿಲ್ಲ ನಮ್ಮ ಇನಿತ ಲೇಸಿದ ಮಲ್ಲ ಬಿನ್ನೆರಾಯದು ಬೈದಿನ ನಮ್ಮ ದೇವಾಡಿಗ ಸಂಘದ ಅಧ್ಯಕ್ಷರಾಯಿನ ಭರತ್ ದೇವಾಡಿಗರು ಉಡಲ್ ಜಿನ್ನಿನ ಸೊಲ್ಮೆ ಸಂದಾಯಕ ಮಾಡ್ತಾರೆ. ಅದೇ ರೀತಿ ನಮ್ಮ ಸಂಘದ ಕುಡೂರಿ ಬಿನ್ನೆರಾಯಿನ ನಮ್ಮ ಸಂಘದ ಉಪಾಧ್ಯಕ್ಷರಾಯಿನ ದಾಮೋದರ್ ದೇವಾಡಿಗ ಮೆರೆಗ್ಲ ಉಡಲ್ ಜಿನ್ನಿನ ಸೊಲ್ಮೆ ಮತ್ತೊಂದಿಲ್ಲ ಅಂಚನೆ ಇನಿತ ಕುಡೂರಿ ಬಿನ್ನೇರು
ఆయన ನಮ್ಮ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ಸತೀಶ್ ವೈದೇವಡಿಗೆ ಮೆರೆಗ್ಲ ಉಡಲ್ಜಿಂದಿನ ಸೊನ್ನೆರು ಸಂಘದ ಮಗ್ಗಲು ಅಂಚನೆ ನನೊಂಜಿ ಬಿನ್ನಿರಾಯಣ ನಮ್ಮ ಸಂಘದ ಖಜಾಂಗಿ ಬಾಲಕೃಷ್ಣ ದೇವಾಡಿಗ ಮೆರೆಗ್ಲ ಸೊನ್ನೆ ಪ್ರಿಯ ಯೋಗೇಶ್ ದೇವಡಿಗ ಮೇರೆಗೆ ಸೊಲ್ಮೆಲು ಇನಿತ ಆಟಿಡ್ ಒಂಜಿ ದಿನದ ಲೇಸುದು ಶುಚಿ ರುಚಿ ಆಯ್ನಂಚಿನ ತಿಂಡಿ ತಿನಸು ಮಾತೆರ್ಲ ಗೌಜಿ ಗಮ್ಮತ್ತುಡು ಆಟಿದ ವನಸು ಮಲ್ಕೋಡ್ ಪಂದು ಬೆನ್ನ ಪಟ್ಟು ಬಡ್ಪೋ ನಮ್ಮ ತುಳು ನಾಡ ಸಿರಿ ತೆರ್ಮೆಂಗ್ ಮಾದರೆ ಬಾತರಿಪೋ ಎನ್ನಾಣ ತುಳುನಾಡ ಮಂಡ ಪೊರ್ಲೂನಾ ಸತ್ಯದ ತುಳಸಿ ವೈಭವನ ಕಾರ್ಕಳದ ಕಲ್ಲುಗು ಜೀವ ಬತ್ತಿನ್ ಉಡುಪಿದ ಕೃಷ್ಣಗಾರತಿ ಅಂದು ಕಾಪುದ ಮಾರಿ ಪೂಜೆಯೋ ಅಂಡು ಎನ್ನಾನದೆನ್ನಾನಾ ಸತ್ಯದ ದೈವದ ಶಕ್ತಿರಿನ ತುಳುನಾಡ ಸಿರಿ ಒಲಿಪುನ ಪಿರವುಂಡು ಪುರಲ ಪಬ್ಬುಗರದಿಸಿರೋ ಮೂಡುಂಡು ಇಲ್ಲ ಇಲ್ಲಿಡಲ್ಲ ಪೊಸಾರಿ ಬೇಯುಂಡು ಒಂಜೇ ಕುಟುಂಬ ಒಂಜೇ ಮನಸ್ಸು ತುಳು ಅಪ್ಪೆನ ಮಡಿಲ್ ಮಾತಾ ಒಂಜಿ ಚಂದೋ ಕೋರಸ್ ಜೊತೆಗೆ ಅತಿ ವೇಗದ ನಮ್ಮೊಟ್ಟಿಗೂ ದೇವಾಡಿಗ ಸಮಾಜ ಸಂಘದ ಪ್ರಧಾನ ಸಂಸ್ಥಾಪಕರಾಯಿನ ಪ್ರಕಾಶ ದೇವಾಡಿಗೊಲ್ಲೇರು ಅವಳು ಒಂದು ಎರಡು ಪಾತ್ರ ಪಡುಬಿದ್ರಿ ದೇವಾಡಿಗ ಸಂಘ ಪಡುಬಿದ್ರಿ ನೆತ್ತ ಮಹಿಳಾ ಸಂಘಟನೆ ಒತ್ತಿ ಹಿಡಿದು ಇನಿ ಮೂಲ ಎಂಕಲ ಸಂಘದ ಕಚೇರಿ ಇನಿ ಆಟಿಡೊಂಜಿ ದಿನ ಬಂದು ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು
ಒಂದೊಂಜಿ 13ನೇ ವರ್ಷದ ಒಂಜಿ ಕಾರ್ಯಕ್ರಮ ಎಂಕಲ್ನ ಓಕೆ ಮಾತೆರ್ಲ ಎಂಕಲ ಸಂಘ ಮಹಿಳೆಯರು ಸೇರಿದು ಒಂಜಿ ಅಕಲ್ಲ ಒಂಜಿ 24 ಬಗೆತ ಒಂಜಿ ತಿಂಡಿ ತಿನಿಸಲು ಮತ್ತು 11 ಬೈದೆರೆ ಇರ್ಮೂಲು ಮಾತೆರ ಖುಷಿ ಇಟ್ಟು ಮಾತೆರ್ಲ ಒಂಜಿ ಆ ಒಂಜಿ ಆತ್ಮವಿಶ್ವಾಸೋಡು ಮಾತೆಲ್ಲ ಒಂಜಿ ಸೇರಿದು ಒಂಜಿ ಆಟಿದ ಕೂಡ ನಡೆದಿಲ್ಲ ದೇಪಣ್ಣಾಗ ಇಂಚಿನ ಒಂಜಿ ಅಪರೂಪದ ಒಂಜಿ ಸಂದರ್ಭ ದೇಪಣ್ಣ ಆಟಿಡ ಒಂಜಿ ಮಾತ್ರ ನಂಗೆ ಭಾರಿ ಬಂಗದ ದಿನ ಈ ಟೈಮ್ ನಂಗೆ ತಿಂಡಿ ತಿನಿಸು ಭಾರಿ ಕಷ್ಟ ಇತ್ತು ದುಮ್ಮದ ಕಾಲೋಡು ಅಂಚದೊಪ್ಪನಾಗ ನಮ್ಮ ತಾಜಿರ ತಿಕ್ಕೊಂಡು ಅಂಚಿನ ಬೇಲೆಡ ತಿಕ್ಕೊಂಡು ಅಂಚಿನ ಒಂಜಿ ಐಟಮ್ ಪೂರ ಸೇರಿದು ಒಂಜಿ ಮಲ್ಪನ ಒಂಜಿ ತಿಂಡಿ ತಿನಿಸನು ಅವು ಆರೋಗ್ಯಗಳು ಭಾರಿ ಎಡ್ಡೆ ಆ ಒಂಜಿ ವಿಷಯ ಪತ್ತೊಂದು ನಮ್ಮ ಈ ಮಹಿಳಾ ಸಂಘಟದ ಮಾತಾ ಮೇಲೆ ಏರ್ನಕ್ಕಳು ಸೇರಿದು ಈ ತಿಂಡಿ ತಿನಿಸು ಮಲ್ತದ್ದು ರುಚಿತಾಯಿನ ಒಂಜಿ ಮಾತ್ರೆಗಳು ಎಂಕಲೆ ಮಾತ್ರೆಗಳ ಒಂಜಿ ಬಳಸೊಂದುಲ್ಲೇರು ತೂರ ಖುಷಿ ಹಾಕೊಂಡು ಅಂಜಿ ತಿಂಡ್ರಲ್ಲ ಖುಷಿ ಆವೊಂದು ಎಂಕಲೆಗೆ ದೇಪಣ್ಣಾಗ ಇಂಚಿನ ಒಂಜಿ ಕೂಡಾಟಿಕೆ ಎಂಕಲೆಗೆ ಓಲ ತಿಕ್ಕುಜಿ ದೇಪಣ್ಣಾಗ ಒಂಜಿ ಅಪರೂಪದ ಒಂಜಿ ಸಂದರ್ಭ ಒಂದು ಎಂಕಲೆ ಒಂಜಿ ಸೇರ್ನಂಚಿನ ಈ ಸಂದರ್ಭ ಎಂಕುಲ್ಲ ಖುಷಿ ಇಟ್ಟು ನಲ್ತೊಂದುಲ್ಲ ದೇಪಣ್ಣಾಗ ನನಾತಿ ಎಂಜಿ ಆಟಿದ ಕೂಡ ನಡಪಡ್ನ ದುಂಬಗಲ ಪ್ರತಿ ವರ್ಷ ನಡಪಡ್ದೆ 13 ವರ್ಷದ ಒಂದು ಕಾರ್ಯಕ್ರಮ ನಡೆದುಕೊಂಡು ನನ್ನಾತ್ರ ಒಂಜಿ ಉತ್ತರದ ಅಭಿವೃದ್ಧಿ ಅವಡೆ ಬಂದು ಈ ಮೂಲಕ ಏನು ಪ್ರಾರ್ಥನೆ ಮಾಡ್ತೀನಿ. ಧನ್ಯವಾದ. ಕಡಲ ಬರಿತ ಸಿಂಗಾರ ತುಳುನಾಡ ಪೊರುಲು ಬಂಗಾರ ಅಲಿತೀನಲೀಲೆ ಉಂಜಿ ತೂಕ ಮನಸ್ತೌಲಯ್ಯ ಪಂದ್ಯನ್ನಿ ಲೋಕ ಕಡಲ ಬರಿತ ಸಿಂಗಾರ ತುಳುನಾಡ ಪೊರುಲು ಬಂಗಾರ ಹಲಸಿರಂಗ ತುಲಕಿಲಂಗ ಕಡಕಿಲಂಗ ഇരുപുടಂಗ മനസ്സിലങ്ങ തുളക്കിലങ്ങ കടക്കിലങ്ങ ഇരപുടങ്ങ മനസ്തൗലയ്യ പഞ്ചന്നി ലോക ಕಡಲ ಬರಿತ ಸಿಂಗಾರ ತುಳುನಾಡ ಪೊರುಲು ಬಂಗಾರ ಕಡಲ ಬರಿತ ಸಿಂಗಾರ ತುಳುನಾಡ ತೇಟ್ಲೆಲ್ಲ ಹಿಂಗದಿಲ್ಲ ಕೊಂಚಕ್ಕೆ ಬೋಲೆ ಒಂದು ಪತ್ರದ್ದೆ ಒಂದಿಲ್ಲ ಪುಂಡಿಯರಿದ್ದು ಪತ್ರದ್ದೆ ಪಕ್ಕಂದು ಅರಿತ ಪುಡಿ ಅರಿತ ಪುಡಿ ಸೇರ್ತದ ಪಾಡ್ದಿನ ಪುರ ಉಪ್ಪಡಚ್ಚಿ ಪೆಚ್ಚಕಾಯಿ ಸುಮಾರೆ ಕುಕ್ಕದ ಚಟ್ನಿ ಒಂದು ಬೇತ ಬಂದಿದೆ ಹಾಂ ಬೇತ ಈರೇನು ಮಾಡ್ಬೇಕಂತ ಹಾಂ ಈರು ಮಾಡ್ದಿನಾನೆ ಹಾಂ ಹಾಂ